ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 28/4/24. ಬೊಳ್ಪುದ ಮುರಳಿ ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿಯಾದುಂಡು 23/10/99. ಮಧುವನ ಸಮಯದ ಬುಳಿಪು ದಾತ ಆಲೆ. ಇನಿ ಸರ್ವಶ್ರೇಷ್ಠ ಭಾಗ್ಯವಿದಾತ ಸರ್ವಶಕ್ತಿದ ದಾತ ಬಾಪ್ತಾದ ನಾಲ್ ಕಡೆತ ಸರ್ವ ಜೋಕ್ಲಿನ ತೂದು ಹರ್ಷಿತ ಉಲ್ಲೇರು. ಮಧುವನಟಾವಡ್ ಎದುರುಡಾವಡ್ ದೇಶ ವಿದೇಶಡು ನೆನಪುಡಿತದು ಕೇನೊಂದುಪ್ಪು ತೂವೊಂದುಪ್ಪು ಒಲ್ಪನೆ ಕುಲ್ದುಪ್ಪಡು ಆಂಡ ಹೃದಯದ ಕೈತಲುಲ್ಲೇರು. ನಿಕ್ಲು ಮಾತೆರ್ಲ ಸದಾ ಹರ್ಷಿತಾದುಲ್ಲರು ಅತ್ತೆ. ಜೋಕುಲು ಹರ್ಷಿತ ಅಂಚನೆ ಬಾಪ್ತಾದ ಸಹ ಹರ್ಷಿತ ಉಲ್ಲೇರು. ಹೃದಯದ ಸದಾ ಸತ್ಯವೈನ ಹರ್ಷ ಇಡೀ ಪ್ರಪಂಚದ ದುಃಖನು ದೂರ ಮಲ್ಪುನಂಚಿನಾದುಂಡು. ಈ ಹೃದಯದ ಹರ್ಷ ಆತ್ಮಲಿಗೆ ಬಾಬನ ಅನುಭವ ಮಲ್ಪುನಂಚಿನಾದುಂಡು. ದಯಕು ಪಂಡ ಬಾಬಾ ಸದಾ ಸರ್ವ ಆತ್ಮರ್ನ ಪ್ರತಿ ಸೇವಾಧಾರಿಯಾದುಲ್ಲೇರು. ಅಂಚನೆ ನಿಕ್ಲು ಮಾತೆರ್ಲ ಜೋಕ್ಲು ಬಾಬನ ಜೊತೆ ಸೇವೆಡು ಜೊತೆಗಾರರಾದುಲ್ಲರು. ಜೊತೆಗಾರರಾದುಲ್ಲರತೆ ಬಾಬನ ಜೊತೆಗಾರರು. ಅಂಚನೆ ವಿಶ್ವದ ದುಃಖನು ಪರಿವರ್ತನೆ ಮಲ್ತದು ಸದಾ ಸುಖಿಯಾದುಪ್ಪುನ ಸಾಧನನು ಕೊರ್ಪುನ ಸೇವೆಡು ಸದಾ ಉಪಸ್ಥಿತ ಆದುಪ್ಪರು. ಸದಾ ಸೇವಾಧಾರಿಯಾದುಲ್ಲರು. ಕೇವಲ 4 ಗಂಟೆ 6 ಗಂಟೆ ಸೇವೆ ಮಲ್ಪುನಂಚಿನತ್ತು ಮಲ್ಪುನಂಚಿನಕುಲತ್ತು ಪ್ರತಿ ಒಂಜಿ ಕ್ಷಣ ಸೇವೆದ ವೇದಿಕೆದ ಮಿತ್ತು ಪಾತ್ರನ ಅಭಿನಯ ಮಲ್ಪುನಂಚಿನ ಪರಮಾತ್ಮನ ಜೊತೆಗಾರರಾದುಲ್ಲರು. ನೆನಪು ನಿರಂತರವಾದುಂಡು. ಇಂದುವೇ ರೀತಿ ಸೇವೆಲ ಸಹ ನಿರಂತರವಾದುಂಡೆ. ನಿಕ್ಲಿನ ನಿರಂತರ ಸೇವಾಧಾರಿ ಪಂದ ಅನುಭವ ಮಲ್ತೊಂದುಲ್ಲರ ಅತ್ತು 8-10 ಗಂಟೆದ ಸೇವಾಧಾರಿಯಾದುಲ್ಲರ. ಈ ಬ್ರಾಹ್ಮಣ ಜನ್ಮನೆ ನೆನಪು ಅಂಚನೆ ಸೇವೆಗಾದ ಉಂಡು. ಬೇತೆ ಎಂಚಿನಾಂಡಲ ಮಲ್ಪುನೊಂದೆ ಈತೆ ಅತ್ತೆ. ಪ್ರತಿಯೊಂಜಿ ಶ್ವಾಸ ಪ್ರತಿಯೊಂಜಿ ಕ್ಷಣ ನೆನಪು ಅಂಚನೆ ಸೇವೆ ಜೊತೆ ಜೊತೆಟೆ ಅತ್ತಂಡ ಸೇವೆದ ಸಮಯ ಬೇತೆ ಅತ್ತಂಡ ನೆನಪುದ ಸಮಯ ಬೇತೆ ಆದುಂಡೆ ಇಜ್ಜತ್ತೆ. ಎಡ್ಡೆ ವಿಷಯ ಸಮತೋಲನ ಉಂಡೆ. ಒಂಜಿ ವೇಳೆ 100% ಸೇವೆ ಇತ್ತುಂಡ 100% ನೆನಪು ಸಹ ಉಂಡೆ. ರಡ್ಡೆತ್ತಲ ಸಮತೋಲನ ಉಂಡೆ. ಅಂತರ ಬತ್ತದು ಬಿಡ್ಪುನತ್ತೆ. ಕರ್ಮಯೋಗಿನ ಅರ್ಥನೆ ಆದುಂಡು. ಕರ್ಮ ಅಂಚನೆ ನೆನಪು ಸೇವೆ ಅಂಚನೆ ನೆನಪು ರಡ್ಡೆತ್ತಲ ಬ್ಯಾಲೆನ್ಸ್ ಸಮಾನ ಆದುಪ್ಪೊಡು. ಇಂಚತ್ತು ಕೆಲವೊಂದ್ಸರಿ ನೆನಪು ಜಾಸ್ತಿ ಅಂಚನೆ ಸೇವೆ ಕಡಿಮೆ, ಅತ್ತನ ಸೇವೆ ಜಾಸ್ತಿ ನೆನಪು ಕಡಿಮೆ. ಇಂಚ ಓಡೆ ಮುಟ್ಟಗಲ ಆತ್ಮ ಅಂಚನೆ ಶರೀರದ ವೇದಿಕೆದ ಮಿತ್ತು ಉಪ್ಪುಂಡು. ಅಡೆಮುಟ್ಟಗಲ ಜೊತೆ ಜೊತೆ ಉಪ್ಪುಂಡು ಅತ್ತೆ. ಬೇತೆಯರೆ ಸಾಧ್ಯನೆ ಉಂಡು. ಇಂದೇ ರೀತಿ ನೆನಪು ಅಂಚನೆ ಸೇವೆ ಜೊತೆ ಜೊತೆ ಉಪ್ಪಾಡು. ನೆನಪು ಪಂಡ ಬಾಬನ ಸಮಾನ ಸ್ವಯಂನ ಸಮಾನದ ಅತ್ತಂಡ ಸ್ವಮಾನದ ನೆನಪು. ಏಪ ಬಾಬನ ನೆನಪು ಉಪ್ಪುಂಡು ಅಪಗ ಸ್ವತಃವಾದ ಸಮಾನದ ನೆನಪು ಸಹ ಉಪ್ಪುಂಡು. ಒಂಜು ವೇಳೆ ಸ್ವಮಾನೋಡು ಉಪ್ಪು ಜರು ಪಂಡಿತ್ತಂಡ ನೆನಪು ಸಹ ಶಕ್ತಿಶಾಲಿಯಾದ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಸಮಾನ ಪಂಡ ಬಾಬನ ಸಮಾನ. ಸಂಪೂರ್ಣ ಸಮಾನುಡು ಉಪ್ಪುನಕುಲೇ ಬಾಬನ ಸಮಾನ. ಅಂಚನೆ ಇಂಚಿನ ನೆನಪುಡು ಉಪ್ಪುನಂಚಿನ ಜೋಕುಲು ಸದಾ ದಾತ ಆದುಪ್ಪೇರು. ದೆತೊನ್ನಕುಲತ್ತು ದೇವತೆ ಪಂಡ ದಾನ ಮಲ್ಪುನಕುಲು. ಇನಿ ಬಾಪ್ತಾದ ಮಾತಾ ಜೋಕುಲ್ನ ದಾತತನದ ಸ್ಥಿತಿನ ಚೆಕ್ ಮಲ್ತೊಂದೆರು. ಓಡೆ ಮುಟ್ಟಗಲ ದಾತನ ಜೋಕುಲು ದಾತ ಆದುಲ್ಲೇರು ಪಂಡು ಎಂಚ ಬಾಬಾ ಪಂಡು ಸಹ ಪಡೆಪುನ ಸಂಕಲ್ಪನು ಮಲ್ಪುಜೇರು. ಕೊರ್ಪುನ ಸಂಕಲ್ಪನು ಮಲ್ಪೇರು. ಒಂಜಿ ವೇಳೆ ಪರೆತ್ತು ಮಾತೆಲ್ಲ ಕೊರ್ದು ಬುಡ್ಲೆ ಪಂದು ಪನ್ಪೇರು. ಪಂಡ ಸಹ ಪರತ್ತೆತ್ತ ಬದಲಾದ ಪೊಸತೆನು ಕೊರ್ಪೇರು. ಬಾಬಾ ದೆತೊನುವೆರು ಪಂಡ ಕೊರೊಂದುಪ್ಪೇರು. ವರ್ತಮಾನ ಸಮಯ ಬಾಪ್ತಾದಾಗ ಜೋಕುಲ್ನ ಒಂಜಿ ವಿಷಯ ಬಾ ಮಸ್ತ್ ಇಷ್ಟ ಆಪುಂಡು. ವಾ ವಿಷಯ ವಿದೇಶದ ವಿಷಯವಾದುಂಡು. ಓವು ಕಾಲ್ ಆಫ್ ಟೈಮ್ ಸಮಯದ ಕರೆ. ಬಾಪ್ತಾದ ತೂವೊಂದುಲ್ಲೇರು ಜೋಕುಲಿಗಾದ ಸಮಯ ಕರೆ ದಾದಾದುಂಡು. ನಿಕುಲು ತೂವೊಂದುಲ್ಲರು ವಿಶ್ವಗಾದ ಸೇವೆಗಾದ ಬಾಪ್ತಾದ ಸೇವೆದ ಜೊತೆಗಾರರಂತೂ ಆದುಲ್ಲೇರು. ಆಂಡ ಬಾಪ್ತಾದ ತೂವೊಂದುಲ್ಲೇರು ಜೋಕುಲಿಗಾದ ಸಮಯದ ಕರೆ ಎಂಚಿನಾದುಂಡು. ನಿಕುಲು ಕೂಡ ಸಮಯದ ಕರೆ ಎಂಚಿನಾದುಂಡು ಪಂದು ತಿಳಿದರತ್ತೆ. ನಿಕಲೆಗಾದ ಯೋಚನೆ ಮಲ್ಪಲೆ. ಸೇವೆದ ಪ್ರತಿಯಾದ ಭಾಷಣನಂತೂ ಮಲ್ತುದರು ಮಲ್ತೊಂದುಪ್ಪರು. ಆಂಡ ನಿಕಲೆಗಾದ ನಿಕುಲೊಟ್ಟಿಗೆ ಕೇನೊಲ್ಲೆ ಎಂಕ್ಲೆಗಾದ ಸಮಯದ ಕರೆ ಎಂಚಿನಾದುಂಡು. ವರ್ತಮಾನ ಸಮಯದ ಕರೆ ದಾದಾದುಂಡು. ಬಾಪ್ತಾದ ತೂವೊಂದುಲ್ಲೇರು ಇತ್ಯದ ಸಮಯದ ಅನುಸಾರ ಪ್ರತಿ ಸಮಯ ಪ್ರತಿಯೊಂಜಿ ಬಾಲ್ಯದಡ್ಲ ದಾತತನದ ಸ್ಮೃತಿ ನನಾತ್ ಹೆಚ್ಚಾದುಪ್ಪೊಡು. ಸ್ವ ಉನ್ನತಿದ ಪ್ರತಿಯಾದ ದಾತತನದ ಭಾವ ಆದುಪ್ಪಡು. ಸರ್ವೇರ್ನ ಪ್ರತಿ ಸ್ನೇಹ ಇಮರ್ಜಿ ರೂಪೋಡು ರೂಪೋಡು ತೋಜೊಂದುಪ್ಪಡು. ಏರೆ ಎಂಚ ಪಡು ಎಂಚಿನ ಆದುಪ್ಪಡು ಯಾನು ಕೊರಡು. ಐರ್ದವರ ದಾತ ಸದಾ ಬೇಹದ್ದ ವೃತ್ತಿ ದಕುಲಾದುಪ್ಪೇರು ಹದ್ದು ದಕುಲತ್ತು. ಅಂಚನೆ ದಾತ ಸದಾ ಸಂಪನ್ನ ಭರ್ಪೂರ್ ಆದುಪ್ಪೇರು. ದಾತ ಸದಾ ಕ್ಷಮೆತ ಮಾಸ್ಟರ್ ಸಾಗರ ಆದುಪ್ಪೇರು. ಈ ಕಾರಣೊಡ್ದು ತಮ್ಮ ಹದ್ದುದ ಸಂಸ್ಕಾರಗಳು ಸದ ಅತ್ತಂಡ ಬೇತಕ್ಲ ಸಂಸ್ಕಾರಗಳು ಎಮರ್ಜಿ ಆಪುಜೆರ್ ಮರ್ಜಿ ಆಪುಂಡು. ಯಾನ್ ಕೊರಡು ಬೇತಕ್ಲು ಕೊರಡು ಅತ್ತಂಡ ಕೊರಂದೆಪ್ಪಡು ಅಂಡ ಯಾನ್ ದಾತ ಆವಡು. ಒವ್ವೆ ಸಂಸ್ಕಾರ ವಶ ಪರವಶ ಆತ್ಮ ಆದುಪ್ಪಡು ಆ ಆತ್ಮಲೆಗ್ ಯಾನ್ ಸಹಯೋಗ ಕೊರಡು ಪಂದು ಐತ ಮಿತ್ತು ಏರ್ನನೆ ಹದ್ದುದ ಸಂಸ್ಕಾರ ನಿಕ್ಲೆನ ಪ್ರಭಾವಿತ ಆದ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬೇತಕ್ಲು ಸನ್ಮಾನ ಕೊರಡು ಕೊರಂದೆಪ್ಪಡು ಅಕುಲು ಕೊರಂದೆ ಇತ್ತುಂಡಲ ಸಹ ಯಾನ್ ಕೊರಡು. ಇಂಚಿನ ದಾತ ತನನು ಇತ್ತೆ ಇಮರ್ಜಿ ಮಲ್ತೊನ್ಲೆ. ಮನಸ್ಸುಡು ಭಾವನೆ ಅಂತೂ ಉಂಡು ಆಂಡ ಆಂಡ ಪಂದು ಬರದುಪ್ಪಡು ಬರಂದೆಪ್ಪಡು. ಯಾನ್ ಮಲ್ಪೊಡು ಒವ್ವೆ ತಮ್ಮ ಕೆಲಸೊಗು ಬರಂದೆ ಉಪ್ಪುನಂಚಿನ ಚಲನೆ ಅತ್ತುಂಡ ಪಾತೆರ ಇಷ್ಟ ಆವಂದೆ ಉಪ್ಪುನಂಚಿನವು ಎಂಚಿನೊಂಡು ಐನ್ ದೆತೊನೊಡ್ಚಿ. ಹಾಳು ವಸ್ತುನು ದೆತೊನೊಡಾಪುಂಡೆ. ಮನಸ್ಸುಡು ಧಾರಣೆ ಮಲ್ಪುನವು ಪಂಡ ದೆತೊನ್ನವು. ಬುದ್ಧಿವಂತೆರ್ ಮುಟ್ಟಗಲ ಅತ್ತು ಪಂಡ ಬುದ್ಧಿ ಮುಟ್ಟಗಲ ಅತ್ತು ಬುದ್ಧಿಡ್ಲ ಪಾತೆರ ಬತ್ತುದು ಪುಡ್ತುಂಡು ಇಂದು ಸಹ ಆಯೆರೆ ಬಲ್ಲಿ ಆ ವಸ್ತುವೆ ಹಾಳು ಐದವರ ಎಡ್ಡೆ ಅತ್ತು. ಐದವರ ಐನ್ ಬುದ್ಧಿ ಅಂಚನೆ ಹೃದಯಡ್ ದೆತೊನೊಡ್ಚಿ ಪಂಡ ಧಾರಣೆ ಮಲ್ಪೊಡ್ಚಿ. ದೆತೊನ್ನ ಬದಲಾದ ಶುಭ ಭಾವನೆ ಶುಭ ಕಾಮನೆ ದಾತ ಆದ್ ಕೊರ್ಲೆ. ದೆತೊನೊಡ್ಚಿ ದಾಯೆ ಪಂಡ ಇತ್ತೆ ಸಮಯದ ಅನುಸಾರ ಒಂಜಿ ವೇಳೆ ಹೃದಯ ಅತ್ತುಂಡ ಬುದ್ಧಿ ಖಾಲಿ ಇಜ್ಜಿ ಪಂಡ ನಿರಂತರ ಸೇವಾಧಾರಿಯಾರೆ ಸಾಧ್ಯ ಇಜ್ಜಿ. ಹೃದಯ ಅಂಚನೆ ಬುದ್ಧಿ ಏಪ ಒವ್ವೆ ಪಾತೆರಡು ವ್ಯಸ್ತವಾದಿತ್ತುಂಡ ಸೇವೆ ಎಂಚ ಮಲ್ಪರು. ಲೌಕಿಕೊಡು ಎಂಚ 8 ಗಂಟೆ ಕೆಲವರು 10 ಗಂಟೆ ಕೆಲಸ ಮಲ್ಪೇರು. ಅವೇ ರೀತಿ ಮುಲ್ಪಲ ಸಹ ಆದು ಬುಡ್ಪುಂಡು. 8 ಗಂಟೆದ ಸೇವಾಧಾರಿ 6 ಗಂಟೆದ ಸೇವಾಧಾರಿ ನಿರಂತರ ಸೇವಾಧಾರಿಯಾರೆ ಸಾಧ್ಯ ಇಜ್ಜಿ. ಮನಸ ಸೇವೆ ಮಲ್ತದು ವಾಚ ಸೇವೆ ಮಲ್ಪುಲೆ ಅತ್ತಂಡ ಕರ್ಮನ ಸೇವೆ ಮಲ್ಪುಲೆ ಪಂಡ ಸಂಬಂಧ ಸಂಪರ್ಕೊರ್ದು ಮಲ್ತದು ಪ್ರತಿಯೊಂಜಿ ಕ್ಷಣ ದಾತ ಅರ್ಥಾತ್ ಸೇವಾಧಾರಿ ಬುದ್ಧಿನ ಖಾಲಿಯಾದ ದೀಪ ನೆಡ್ದವರ ಬಾಬನ ಸೇವೆಡು ಜೊತೆಗಾರರಾದುಪ್ಪರು. ಹೃದಯನ ಸದಾ ಸ್ವಚ್ಛವಾದ ದೀಪ ನೆಡ್ದವರ ನಿರಂತರ ಬಾಬನ ಸೇವೆಡು ಜೊತೆಗಾರರಾದುಪ್ಪರು. ನಿಗಲ ಮಾತೆರ್ನಲ ಪ್ರತಿಜ್ಞೆ ದಾದಾದುಂಡು ಜೊತೆಟು ಉಪ್ಪುವ ಜೊತೆಟು ನಡಪುವ ಪ್ರತಿಜ್ಞೆ ಮಲ್ತೊಂದುಲ್ಲರತೆ. ಅತ್ತು ನಿಕುಲು ದುಂಬು ಉಪ್ಪುಲೆ ಯಾನ್ ಪಿರೌಡು ಪಿರೌಡು ಬರ್ಪೆ ಇಜ್ಜಿ ತಾನೆ. ಜೊತೆತ ಪ್ರತಿಜ್ಞೆ ಮಲ್ತೊಂದುಲ್ಲರತೆ. ಬಾಬಾ ಸೇವೆ ಇಜ್ಜಂದೆ ಉಪ್ಪೇರೆ ಆತು ನಿಕುಲು ಪರಿಶ್ರಮರ್ದು ಉಪ್ಪರು. ಆಂಡ ಪರಿಶ್ರಮರ್ದು ಗಮನೊರ್ದು ಬಾಬಾಗ್ ಬೇತೆ ಎಂಚಿನದಾದುಂಡು. ಪರಮಾತ್ಮಗ್ ಆತ್ಮಲೆ ಉಳ್ಳೇರು ಆತೆ ನಂಬರ್ ವಾರ್ ಆತ್ಮಲಂತ ಉಳ್ಳೇರು. ಜೋಕುಲ್ನ ನೆನಪಿಜ್ಜಂದೆ ಬಾಬಾ ಉಪ್ಪೆರೆ ಸಾಧ್ಯನೇ ಇಜ್ಜಿ. ಬಾಬಾ ಜೋಕುಲ್ನ ನೆನಪಿಜ್ಜಂದೆ ಉಪ್ಪೆರೆ ಸಾಧ್ಯನೇ. ನಿಕುಲು ಉಪ್ಪರ ಕೆಲವೊಂದ್ಸರಿ ಜೋಕುಲ ಟಿಕೆಟ್ ಬತ್ತು ಬಿಡ್ಪರು. ಅಂಚಂದು ಎಂಚಿನ ಕೇನ್ವರು. ಸಮಯದ ಕರೆಯಾದುಂಡು ದಾತ ಅದು ಮಸ್ತ್ ಅವಶ್ಯವಾದುಂಡು. ಇಡೀ ವಿಶ್ವದ ಆತ್ಮದ ಕರೆಯಾದುಂಡು. ಹೇ ಎಂಕಲ್ನ ಇಷ್ಟ ದೇವತೆಯಾದುಲ್ಲರತ್ತೆ. ಒವಾಂಡಲ ಒಂಜಿ ರೂಪೊಡು ಸರ್ವ ಆತ್ಮಲೆಗಾದು ಇಷ್ಟ ಆದುಲ್ಲರು. ಇತ್ತೆ ಮಾತ ಆತ್ಮದ ಕರೆಯಾದುಂಡು. ಹೇ ಇಷ್ಟ ದೇವ ದೇವಿಯರೇ ಪರಿವರ್ತನೆ ಮಲ್ಪುಲೆ. ಈ ಬುಲಿಪುನು ಕೇನೊಂದುಲ್ಲರತ್ತೆ. ಪಾಂಡವರಿಗೂ ಆ ಬುಲಿಪು ಕೇನುಂಡತ್ತೆ. ಕೇನೊಂದುಂಡು ಐದು ಬೊಕ್ಕ ಇಂಚಿನ ಮಲ್ಪರು. ಕೇನುಂಡು ಪಂಡ ಪರಿಹಾರ ಕೊರ್ಪರ ಅತ್ತು ಯೋಚನೆ ಮಲ್ಪರ. ಹಾ ಮಲ್ಪುಗ ಕರೆ ಕೇನುಂಡತ್ತೆ. ಸಮಯದ ಕರೆನು ಕೇನೊಂದೇ ಅತ್ತು ಕೇವಲ ಆತ್ಮದ ಕರೆನು ಕೇನುವರ. ಇಷ್ಟ ದೇವಿ ದೇವತೆಯರೇ ಇತ್ತೆ ತಮ್ಮ ದಾತತನದ ರೂಪನು ಇಮರ್ಜಿ ಮಲ್ತೊನ್ಲೆ. ಕೊರಡು ಒವ್ವೆ ಆತ್ಮ ವಂಚಿತ ಅದು ಒರಿಯೊಂದುಪ್ಪೆರೆ ಬಲ್ಲಿ. ಇಜ್ಜಿ ಪಂಡಿತ್ತಂಡ ದೂರದ ಮಾಲೆಲು ಬೂರುಂಡು. ದೂರುಲಂತೂ ಕೊರೊಂದುಲ್ಲೆರತ್ತೆ. ದೂರದ ಮಾಲೆನ ಪಾಡುನ ಇಷ್ಟ ಆದಿತ್ತಂಡ ಅತ್ತಂಡ ಪೂತ ಮಾಲೆನ ಪಾಡೊನ್ನಂಚಿನ ಇಷ್ಟ ದೇವಿಯಾದುಲ್ಲರ ವಾ ಇಷ್ಟ ದೇವಿಯಾದುಲ್ಲರು ಪೂಜ್ಯಾದುಲ್ಲರತ್ತೆ. ಎಂಕುಲಂತೂ ಐದು ಬೊಕ್ಕ ಬರ್ಪುನಕುಲಾದುಲ್ಲರು ಪಂದು ತೆರಿಯೊನೊರ್ಚಿ. ಏರು ಮಲ್ಲ ಮಲ್ಲಕುಲಾದುಲ್ಲೇರು ಅಕುಲೇ ದಾತ ಆದುಲ್ಲೇರು. ಎಂಕುಲು ಒಲ್ಪ ಇಂಚತ್ತು ಮಾತೆರ್ಲ ದಾತ ಆವೊಡು. ಏರು ಮಾತ ಸುರುತ ಸರಿ ಮಧುಬನಕು ಬೈದರು ಅಕುಲು ಕೈ ದೆರ್ಪುಲೆ. ಏರು ಮಾತ ಸುರುತ ಸರಿ ಬೈದರು ಅಕುಲು ದಾತ ಆದುಲ್ಲರೋ ಅತ್ತು 2 3 ಗಂಟೆಡು ಆವೊಂದುಲ್ಲರೋ. ಒಂಜಿ ವರ್ಷದಕುಲು ದಾತ ಆದುಲ್ಲರ. ಮಸ್ತ್ ಎಡ್ಡೆ ಬುದ್ಧಿವಂತರಾದುಲ್ಲೇರು. ಬಾಪ್ದಾದ ಸಾಹಸದ ಮಿತ್ತು ಸದಾ ಖುಷಿಯಾದುಲ್ಲೇರು. ಒಂಜಿ ವರ್ಷದಕುಲಾದುಪ್ಪಡು ಅವು ತಿಂಗೊಲ್ದಕ್ಲ ಆದುಪ್ಪಡ್ ಆಂಡ ಬಾಪ್ದಾದ ತೆರಿಯೊಂದೆರ್ ಒಂಜಿ ವರ್ಷದಕ್ಲಾದುಲ್ಲರ ಅತ್ತ್ ಒಂಜಿ ತಿಂಗೊಲ್ದಕ್ಲಾದುಲ್ಲರ ಒಂಜಿ ತಿಂಗೊಲ್ದಕುಲು ಸಹ ನಿಕ್ಲೆನ್ ಬ್ರಹ್ಮಕುಮಾರ ಅತ್ತ್ಂಡ ಬ್ರಹ್ಮಕುಮಾರಿ ಪಂದ್ ಲೆತ್ತೊನುವರತ್ತೆ. ಅಂಚಂದ್ ಬ್ರಹ್ಮಕುಮಾರ ಅತ್ತ್ಂಡ ಬ್ರಹ್ಮಕುಮಾರಿ ಪಂಡ ಬ್ರಹ್ಮ ಬಾಬಾನ ಆಸ್ತಿದ ಅಧಿಕಾರಿ ಆದುಲ್ಲರ್. ಬ್ರಹ್ಮನ್ ಬಾಬಾ ಪಂದ್ ನೆಂತುದರ್ ಅಪಗನೆ ಕುಮಾರ ಕುಮಾರಿಯರಾದುಲ್ಲರತ್ತೆ. ಅಂಚಂದ್ ಬ್ರಹ್ಮಕುಮಾರ ಅಂಚನೆ ಬ್ರಹ್ಮಕುಮಾರಿ ಬಾಬಾ ಬ್ರಹ್ಮ ಶಿವಬಾಬಾನ ಆಸ್ತಿಗ್ ಅಧಿಕಾರಿ ಆದುಲ್ಲೆರತ್ತೆ. ಒಂಜಿ ತಿಂಗೊಲ್ದಕುಲೆಗ್ ಆಸ್ತಿ ತಿಕ್ಕುಜತ್ತೆ ತಿಕ್ಕುಜೆ. ಒಂಜಿ ತಿಂಗೊಲ್ದಕುಲೆಗ್ ಆಸ್ತಿ ತಿಕ್ಕುಂಡೆ. ಆಸ್ತಿ ತಿಕ್ಕುಂಡು ಐರ್ದಾವರ ಕೊರೆಗಾದ್ ದಾತ ಆದುಲ್ಲರತ್ತೆ. ಎಂಚಿನ ತಿಕ್ಕುಂಡೋ ಐನ್ ಕೊರ್ರೆ ಸುರು ಮಲ್ಪೊಡಾಪುಂಡು ಅತ್ತೆ. ಒಂಜಿ ವೇಳೆ ಬಾಬಾ ಪಂದ್ ಕನೆಕ್ಷನ್ ಜೋಡಣೆ ಮಲ್ತುದು ಒಂಜಿ ದಿನೊಟೆ ಆಸ್ತಿನ್ ಪಡೆಯೊನೊಲಿ ಇಂಚತ್ತ್ ಅಂದ್ ಎಡ್ಡೆ ಆದುಂಡು ಒವ್ವೋ ಒಂಜಿ ಶಕ್ತಿ ಉಂಡು ತಿಳುವಳಿಕೆಡ್ ಬರ್ಪುಂಡು ಈ ರೀತಿ ಅತ್ತ್. ಆಸ್ತಿಗ್ ಅಧಿಕಾರಿಲು ಜೋಕುಲಾದುಪ್ಪೆರ್ ತೆರಿಯೊನ್ನಕುಲು ತೂಪುನಕುಲು ಅತ್ತ್. ಒಂಜಿ ವೇಳೆ ಒಂಜಿ ದಿನೊಟ್ಲ ಸಹ ಹೃದಯರ್ದ್ ಬಾಬಾ ಪಂದ್ ತೆರಿಯೊಂಡೆರ್ಡ ಆಸ್ತಿದ ಅಧಿಕಾರಿ ಆದುಪ್ಪು. ನಿಕುಲು ಮಾತೆರ್ಲಾ ಆಸ್ತಿದ ಅಧಿಕಾರಿ ಆದುಲ್ಲರತ್ತೆ. ನಿಕುಲಂತೂ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರತ್ತೆ ಅತ್ತ್ ಅತ್ತುಂಡ ನಲ್ಲ ಆವೊಂದುಲ್ಲರ. ಆದ್ ಬುಡ್ತಾರ ಅತ್ತ್ ನಲ್ಲ ಆವೊಂದುಲ್ಲರ. ಏರ್ ನಿಕ್ಲೆನ ಬದಲಾವಣೆ ಮಲ್ಪೆರೆ ಆಪುಜೋ ಬ್ರಹ್ಮಕುಮಾರ ಕುಮಾರಿಯರ್ನ ಬದಲಾದ್ ಕೇವಲ ಕುಮಾರ ಕುಮಾರಿಯರಾಯೆರೆ ಸಾಧ್ಯ ಇಜ್ಜೆ. ಬ್ರಹ್ಮಕುಮಾರ ಅಂಚನೆ ಕುಮಾರಿ ಆಪುನೆಟ್ ಏತ್ ಲಾಭ ಉಂಡು. ಒಂಜಿ ಜನ್ಮದ ಲಾಭ ಅತ್ತ್ ಮಸ್ತ್ ಜನ್ಮದ ಲಾಭ ಪುರುಷಾರ್ಥ ಅರ್ಧ ಜನ್ಮ ಅತ್ತುಂಡ ಮುಕ್ಕಾಲು ಜನ್ಮ ಅಂಚನೆ ಮಸ್ತ್ ಜನ್ಮದ ಪ್ರಾರಬ್ಧ ಇಂದೆಟ್ ಲಾಭನೇ ಲಾಭ ಉಂಡತ್ತೆ. ಬಾಪ್ದಾದ ಸಮಯದ ಅನುಸಾರ ವರ್ತಮಾನ ಸಮಯ ವಿಶೇಷವಾದ್ ಒಂಜಿ ಪಾತೆರದ ಗಮನೊನು ಕನಪೆರ್. ದಾಯೆ ಪಂಡ ಬಾಪ್ದಾದ ಜೋಕುಲ್ನ ಫಲಿತಾಂಶನ್ ತೂವೊಂದುಲ್ಲೆರ್ ಐರ್ದಾವರ ಫಲಿತಾಂಶಡ್ ತೂವೊಡಾಂಡ್. ಸಾಹಸ ಮಸ್ತ್ ಎಡ್ಡೆ ಆದುಂಡು ಲಕ್ಷಲ ಸಹ ಮಸ್ತ್ ಎಡ್ಡೆ ಆದುಂಡು ಲಕ್ಷದ ಅನುಸಾರ ನಲ್ಲ ಲಕ್ಷ ಅಂಚನೆ ಲಕ್ಷಣ ಇಂದೆಟ್ ಅಂತರ ಉಂಡು. ಲಕ್ಷ ಮಾತೆರ್ನಲವು ನಂಬರ್ ಒನ್ ಉಂಡು. ಬಾಪ್ದಾದ ಏರೆನೇ ನಿಕಲ್ನ ಲಕ್ಷ 21 ಜನ್ಮಗಾದ್ ರಾಜ್ಯ ಭಾಗ್ಯ ದೆತೊನುನಾದುಂಡೆ. ಸೂರ್ಯ ವಂಶೀಯರಾದುಲ್ಲೆರೆ ಅತ್ತ್ ಚಂದ್ರ ವಂಶೀಯರಾದುಲ್ಲೆರೆ ಪಂದ್ ಕೇಂಡರ್ಡ ಮಾತೆರ್ಲಾ ಒಯ್ಕ್ ಕೈ ದೆರ್ಪುವರ್. ಸೂರ್ಯವಂಶ ಆಪುನೆಟ್ ಅತ್ತೆ. ಏರಾಂಡಲ ಚಂದ್ರವಂಶೀಯರೇ ಇಷ್ಟ ಮಲ್ಪುನಕುಲು ಉಲ್ಲರ ಏರ್ಲ ಇಜ್ಜಿ. ಒರಿ ಕೈ ದೆರ್ತೆರ್ ಎಡ್ಡೆ ಆದುಂಡು. ಇಜ್ಜಿ ಪಂದಿತ್ತುಂಡ ಆ ಸೀಟ್ ಖಾಲಿ ಆದ್ ಒರಿದು ಬುಡ್ಪುಂಡು. ಐರ್ದಾವರ ಮಾತೆರ್ನಲ ಲಕ್ಷ ಮಸ್ತ್ ಎಡ್ಡೆ ಆದುಂಡು. ಲಕ್ಷ ಅಂಚನೆ ಲಕ್ಷಣದ ಸಮಾನತೆ ಇಂದೆತ ಮಿತ್ತ್ ಗಮನನ್ ಕೊರ್ಪುನವು ಅವಶ್ಯವಾದುಂಡು. ಇಂದೆತ ಕಾರಣ ಎಂಚಿನ ಆದುಂಡು ಇನಿ ಕೇಂದತ್ತೆ ಕೆಲವೊಂದು ಸರಿ ದೆತೊನ್ನಕುಲ್ಲ ಆದ್ ಬುಡ್ಪೆರ್. ಮೊಕುಲು ಮಲ್ಪಡ್ ಈ ರೀತಿ ಆವಡ್ ಮೊಕುಲು ಸಹಯೋಗ ಕೊರಡ್ ಮೊಕುಲು ಬದಲಾಯೆರ್ಡ ಯಾನ್ ಬದಲಾಪೆ. ಈ ಪಾತೆರ ಸರಿ ಪೋಂಡ ಯಾನ್ ಸರಿ ಪೋಪೆ ಇಂದು ದೆತೊನ್ನಾದುಂಡು. ದಾತಾತನ ಅತ್ತ್. ಏರೇ ಕೊರಡ್ ಅತ್ತುಂಡ ಕೊರಂದೆ ಉಪ್ಪಡ್ ಬಾಬಾ ಅಂತೂ ಮಾತೆರ್ನಲ ಕೈ ಕೈ ಕೊರ್ದು ಬುಡ್ತೆರ್. ಬಾಬಾ ಕೆಲವರಿಗೆ ಹೆಚ್ಚ ಕೆಲವರಿಗೆ ಕಡಿಮೆ ಕೊರ್ತೆರ್. ಒಂಜಿ ಕೋರ್ಸ್ ಆದುಂಡತ್ತೆ. ಅಜಿಪ ವರ್ಷದಕುಲಾದುಪ್ಪಡ್ ಒಂಜಿ ತಿಂಗೊಲ್ದಕುಲಾದುಪ್ಪಡ್ ಕೋರ್ಸ್ ಅಂತೂ ಒಂಜೇ ಆದುಂಡು. ಅತ್ತುಂಡ ಅಜಿಪ ವರ್ಷದಕ್ಲೆಗ್ ಬೇತೆ ಕೋರ್ಸ್ ಅಂಚನೆ ಒಂಜಿ ತಿಂಗೊಲ್ದಕ್ಲೆಗ್ ಬೇತೆ ಆದುಂಡೆ. ಅಕುಲ್ಲ ಸಹ ಅವೇ ಕೋರ್ಸ್ ಪಡೆತೆರ್ ಅಂಚನೆ ಇತ್ತೆಲ ಸಹ ಅವೇ ಕೋರ್ಸ್ ನಡತೊಂದುಂಡು. ಅವೇ ಜ್ಞಾನವಾದುಂಡು ಅವೇ ಪ್ರೀತಿಯಾದುಂಡು ಅವೇ ಸರ್ವಶಕ್ತಿಲುಂಡು. ಮಾತಲ ಒಂಜೇ ರೀತಿ ಉಂಡು. ಅಕ್ಲೆಗ್ 14 ಶಕ್ತಿಲು ಮೊಕ್ಲೆಗ್ 8 ಶಕ್ತಿಲು ಈ ರೀತಿ ಇಜ್ಜಿ. ಬಾಬಾ ಏಪ ಮಾತೆರ್ನಲ ಸಂಪನ್ನ ಆದ್ ಮಲ್ತುದೆರ್ ಐರ್ದಾವರ ಸಂಪನ್ನ ಆತ್ಮದಾತ ಆದುಪ್ಪೆರ್. ದೆತೊನ್ನಕುಲತ್ತ್ ಯಾನ್ ಕೊರೊಡು. ಬೇತೆಕ್ಲು ಕೊರಡು ಕೊರಂದೆಪ್ಪಡು ದೆತೊನ್ನ ಇಚ್ಛೆ ಇಪ್ಪೆರೆ ಬಲ್ಲಿ. ಕೊರ್ಪುನ ಇಚ್ಛೆ ಇಪ್ಪೊಡು. ಅಂಚನೆ ಏತ್ ಕೊರ್ಪರ್ ದಾತ ಆಪರ್ ಆತ್ ಖಜಾನೆಲು ವೃದ್ಧಿ ಆವೊಂದು ಪೋಪುಂಡು. ಒಂಜಿ ವೇಳೆ ನಿಕುಲು ಎರೆಗಾಂಡಲ ಸ್ವಮಾನ ಕೊರಿಯರ್ಡ ಬೇತೆಕ್ಲೆಗ್ ಕೊರ್ಪುನವು ಅರ್ಥಾತ್ ತಮ್ಮ ಸ್ವಮಾನೊನು ಜಾಸ್ತಿ ಮಲ್ತುನವು. ಕೊರ್ಪುನಾದುಪ್ಪುಜಿ ಆಂಡ ಕೊರ್ಪುನವು ಪಂಡ ದೆತೊನ್ನವು. ದೆತೊನೊಡ್ಚಿ ಕೊರಿಯರ್ಡ ದೆತೊನ್ನನೆ ಆದುಪ್ಪುಂಡು. ಅಂಚಂದ್ ಸಮಯದ ಕರೆ ದಾದಾದುಂಡು ಪಂದ್ ತೆರಿಂಡೆ. ದಾತ ಆದ್ ಒಂಜಿ ಅಕ್ಷರನ್ ನೆನಪು ದೀಲೆ. ಎಂಚಿನನೇ ಆವಡ್ ದಾತ ಈ ಶಬ್ದನ್ ಸದಾ ನೆನಪು ದೀವೊನ್ಲೆ ಇಚ್ಛಾ ಮಾತ್ರಂ ಅವಿದ್ಯಾ ಸೂಕ್ಷ್ಮವಾದುಲ ದೆತೊನ್ನ ಇಚ್ಛೆ ಇಜ್ಜಿ. ಸ್ಥೂಲೊಡ್ಲ ದೆತೊನ್ನ ಇಚ್ಛೆ ಇಜ್ಜಿ. ದಾತ ಅರ್ಥನೇ ಆದುಂಡು ಇಚ್ಛಾ ಮಾತ್ರಂ ಅವಿದ್ಯಾ. ಎಂಚಿನನೇ ದೆತೊನ್ರೆ ಒವ್ವೇ ಅಪ್ರಾಪ್ತಿದ ಅನುಭವನೇ ಆಪುಜಿ. ಸರ್ವ ಪ್ರಾಪ್ತಿ ಸಂಪನ್ನ ಅಂಚಂದ್ ಲಕ್ಷ ಎಂಚಿನಾದುಂಡು. ಸಂಪನ್ನ ಆಪುನಾದುಂಡತ್ತೆ. ಅತ್ತ್ ಏತ್ ತಿಕ್ಕುಂಡೋ ಆತ್ ಯಾವು ಪನ್ಪರ. ಸಂಪನ್ನ ಆಪುನನೇ ಸಂಪೂರ್ಣ ಆಪುನಾದುಂಡು. ಇನಿ ವಿದೇಶಿಯೆರೆಗ್ ವಿಶೇಷ ಚಾನ್ಸ್ ತಿಕ್ಕುದುಂಡು ಎಡ್ಡೆ ಆದುಂಡು. ಸುರುತ ಚಾನ್ಸ್ ವಿದೇಶಿಯೆರ್ ದೆತೊಂಡೆರ್. ಮಸ್ತ್ ಪ್ರಿಯ ಆದುಲ್ಲೆರ್ ಅತ್ತೆ. ಮಾತೆರೆಗ್ಲ ನಿಷೇಧ ಇತ್ತುಂಡು ಅಂಚನೆ ವಿದೇಶಿಯೆರೆಗ್ ನಿಯಂತ್ರಣ ಕೊರ್ತೆ. ಬಾಪ್ದಾದಾಗ್ಲ ಸಹ ಮಾತ ಜೋಕುಲ್ನ ನೆನಪುಂಡು. ಆಂಡಲ ಸಹ ಡಬಲ್ ವಿದೇಶಿಯರನ್ನು ತೂದು ಅಕಲ್ನ ಸಾಹಸನ್ ತೂದು ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ವರ್ತಮಾನ ಸಮಯಡ್ ಆತೊಂಜಿ ಏರುಪೇರುಡು ಬರ್ಪುಜೆರ್. ಇತ್ತೆ ಬದಲಾವಣೆ ಬೈದುಂಡು. ಸುರು ಪಾತೆರೊಡು ವಾ ಪ್ರಶ್ನೆ ಇತ್ತುಂಡು. ಭಾರತದ ಕಲ್ಚರ್ ಆದುಂಡು, ಫಾರಿನ್ ಕಲ್ಚರ್ ಆದುಂಡು. ಇತ್ತೆ ಮಾತೆರ್ನಲ ತಿಳುವಳಿಕೆ ಬೈದುಂಡು. ಇತ್ತೆ ಬ್ರಾಹ್ಮಣ ಕಲ್ಚರ್ ಬತ್ತು ಬಿಡ್ತೇರು. ಭಾರತದ ಕಲ್ಚರ್ ಅತ್ತು, ಫಾರಿನ್ ಕಲ್ಚರ್ ಅತ್ತು, ಬ್ರಾಹ್ಮಣ ಕಲ್ಚರ್ ಬತ್ತು ಬಿಡ್ತೇರು. ಭಾರತದ ಕಲ್ಚರ್ ಒಂತೆ ಕಿರಿಕಿರಿ ಮಲ್ಪೆರು. ಆಂಡ ಬ್ರಾಹ್ಮಣ ಕಲ್ಚರ್ ಸಹಜವಾದುಂಡತ್ತೆ. ಬ್ರಾಹ್ಮಣ ಕಲ್ಚರ್ ಆದುಂಡು ಸಮಾನ ರೂಪುನವು. ಅಂಚನೆ ಸ್ವರಾಜ್ಯ ಅಧಿಕಾರಿಯಾದ ಇಂದುವೇ ಬ್ರಾಹ್ಮಣ ಕಲ್ಚರ್ ಆದುಂಡು. ಇಂದು ಇಷ್ಟವಾದುಪ್ಪುಂಡೆ. ಇತ್ತೆ ಪ್ರಶ್ನೆಲಂತೂ ಅತ್ತು ಇಜ್ಜಿ ಅತ್ತೆ. ಭಾರತದ ಕಲ್ಚರ್ಡ್ ಎಂಚ ಬರ್ಪುನವು ಕಷ್ಟವಾದುಂಡೆ, ಸಹಜವಾದುಂಡೆ ಅತ್ತೆ. ತೂಲೆ ಐರ್ದವರ ಅಲ್ಪ ಪೋದು ಒಂತೆ ಕಷ್ಟ ಪಂದು ಪಂಡ್ರೆ ಬಲ್ಲಿ, ಸಹಜ ಪಂದಂತು ಪಂಡ್ದು ಬುಡಿಯ. ಆಂಡ ಇಂದು ಒಂತೆ ಕಷ್ಟವಾದುಂಡು, ಸಹಜವಾದುಂಡೆ ಅತ್ತು. ಒಂತೆ ಒಂತೆ ಕಷ್ಟ ಆದುಪ್ಪುಂಡೆ, ಒಂತೆಲ ಕಷ್ಟ ಇಜ್ಜೆ, ಮಸ್ತ್ ಸಹಜವಾದುಂಡೆ. ಇತ್ತೆ ಮಾತ ಗೊಬ್ಬು ಪೂರ್ತಿ ಆದುಂಡು ಅಂಚಂದು ತಿಳಿಕೆ ಬರ್ಪುಂಡು. ಇತ್ತೆ ಪಕ್ಕ ಆದು ಬಿಡ್ತಾರೆ. ಬಾಲ್ಯತನದ ಗೊಬ್ಬುಲು ಇತ್ತೆ ಸಮಾಪ್ತಿ ಆದು ಬಿಡ್ತುಂಡು. ಇತ್ತೆ ಅನುಭವಿ ಆದುಲ್ಲರು. ಅಂಚನೆ ದಾತ್ ಬಾಪ್ತಾದ ತೂಪೆರು ಏತ್ ಪರತ್ತಕುಲು ಪಕ್ಕ ಆವೊಂದು ಪೋಪೆರು. ಆತ್ ಏರು ಮಾತ ಪೊಸಬೆರು ಬರ್ಪೆರು, ಅಕುಲು ಸಹ ಪಕ್ಕ ಆಪೆರು. ಎಡ್ಡೆ ಆದುಂಡು. ಒರಿ ನನೊರಿಯನು ಎಡ್ಡೆ ದುಂಬು ನಡಪಾವೊಂದು ಪೋಂದುಲ್ಲೆರು. ಎಡ್ಡೆ ವಿಷಯ ಪರಿಶ್ರಮ ಮಲ್ಪೆರು. ಇತ್ತೆ ದಾದಿಯರ್ನ ಕೈತಲ್ ಪಾತೆರನಂತೂ ದೆತ್ತೊಂದು ಬರ್ಪುಜರತ್ತೆ. ಪಾತೆರಳು ಕತೆಕುಳು ದಾದಿಯರ್ನ ಕೈತಲ್ ದೆತ್ತೊಂದು ಪೋಪರ ಕಡಿಮೆ ಆದ್ ಬಿಡ್ತುಂಡು. ಅಂತರ ಅಂತೂ ಉಂಡತ್ತೆ. ದಾದಿ ಜಾನಕಿದೊಟ್ಟಿಗೆ ನಿಕುಲು ಇತ್ತೆ ಅನಾರೋಗ್ಯ ಆದು ಬುಡೊಚ್ಚಿ. ಪಾತೆರೊಡು ಅನಾರೋಗ್ಯ ಆದುಪ್ಪರು, ಅವಂತೂ ಸಮಾಪ್ತಿಯಾದುಂಡು. ಎಡ್ಡೆ ಆದುಂಡು. ಮಾತೆರ್ತುಲ ಎಡ್ಡೆ ವಿಶೇಷ ಗುಣವಾದುಂಡು ಹೃದಯದ ಸ್ವಚ್ಛತೆ. ಎಡ್ಡೆ ಆದುಂಡು. ಉಲಾಯ್ಡು ದೀವನೊರ್ಚಿ ಪಿದಾಯಿಗ್ ದೆತ್ತೊಂದು ಬುಡ್ಲೆ. ವಾ ಪಾತೆರ ಉಪ್ಪುಂಡು ಇಂಚತ್ ಅಂಚ ಇಂಚ ಅಂಚ ಪಂಡ್ದು ಪನ್ಪುನತ್. ವಾ ಪಾತೆರುಂಡೋ ಐನ್ ಪಂಡ್ದು ಬುಡ್ಪರು. ಆ ವಿಶೇಷತೆ ಎಡ್ಡೆ ಆದುಂಡು. ಅಂಚಂದು ಬಾಪ್ತಾದ ಪನ್ಪೆರ್. ಸತ್ಯ ಅಂಚನೆ ಸ್ವಚ್ಛ ಹೃದಯದ ಮಿತ್ತ್ ಬಾಬಾ ಒತ್ತೊನ್ವೆರ್. ಅಂದ್ ಪಂಡ ಅಂದ್, ಇಜ್ಜಿ ಪಂಡ ಇಜ್ಜಿ. ಇಂಚತ್ ತೂಕ ಬಲವಂತಾದ್ ನಡಪುಜಿ. ನಡತರ್ಡ ಸಂಪೂರ್ಣವಾದ್ ನಡಪೆರ್. ಇಜ್ಜಿ ಪಂದಿತ್ತುಂಡ ಇಜ್ಜಿ. ಎಡ್ಡೆವು. ವಾ ಜೋಕುಲು ನೆನಪು ಪ್ರೀತಿನ ಗಳಿಸವೆರು? ಬಾಪ್ತಾದ ಈ ಮಾತ ಜೋಕುಲೆಗ್ ಏರ್ ಪತ್ರದ ಮೂಲಕ ಅತ್ತುಂಡ ಒವ್ವೆ ರೀತಿಡ್ ನೆನಪು ಪ್ರೀತಿನ ಕಡಪುಡ್ದೆರ್ ಅವು ಬಾಪ್ತಾದಗ್ ಸ್ವೀಕಾರವಾದುಂಡು. ಅಂಚನೆ ಬಾಪ್ತಾದ ರಿಟರ್ನ್ ಮಾತ ಜೋಕುಲೆಗ್ಲ ದಾತತನದ ವರದಾನನು ಕೊರೊಂದುಲ್ಲೆರ್. ಎಡ್ಡೆ ವಿಷಯ. ಒಂಜಿ ಸೆಕೆಂಡ್ ರಾಯರ ಸಾಧ್ಯನೆ. ರೆಕ್ಕೆಲು ಶಕ್ತಿಶಾಲಿಯಾದುಂಡತ್ತೆ. ಬಾಬಾ ಪಂದ್ ಪಂಡ್ತಾರ್ ಅಂಚನೆ ರಾದ್ ಪೋತಾರ್. ಡ್ರಿಲ್. ನಾಲ್ ಕಡೆತ ಸರ್ವ ಶ್ರೇಷ್ಠ ಬಾಬನ ಸಮಾನ ದಾತತನದ ಭಾವನೆನ್ ದೀವೊನ್ನಂಚಿನ ಶ್ರೇಷ್ಠ ಆತ್ಮಲೆಗ್ ನಿರಂತರ ನೆನಪು ಬೊಕ್ಕ ಸೇವೆಡ್ ತತ್ಪರರಾಪುನಂಚಿನ ಪರಮಾತ್ಮ ಸೇವೆದ ಜೊತೆಗಾರ ಜೋಕುಲೆಗ್ ಸದಾ ಲಕ್ಷ್ಯ ಅಂಚನೆ ಲಕ್ಷಣನು ಸಮಾನ ಅದು ಮಲ್ಪುನಂಚಿನ ಸದಾ ಬಾಬನ ಸ್ನೇಹಿತ ಅಂಚನೆ ಸಮಾನ ಕೈತಲುಪ್ಪುನಂಚಿನ ಬಾಪ್ತಾದನ ಕಣ್ಣುದ ನಕ್ಷತ್ರಗಳು ಸದಾ ವಿಶ್ವ ಕಲ್ಯಾಣದ ಭಾವನೆಡ್ ಉಪ್ಪುನಂಚಿನ ದಯಾ ಹೃದಯ ಮಾಸ್ಟರ್ ಕ್ಷಮೆತ ಸಾಗರ ಜೋಕುಲೆಗ್ ದೂರ ಕುಲ್ದುಪ್ಪುನಂಚಿನ ಮಧುಬನೊಡು ತಿರ್ತುಗು ಕುಲ್ದುಪ್ಪುನಂಚಿನ ಅಂಚನೆ ಬಾಪ್ತಾದನ ಎದುರುಡು ಕುಲ್ದುಪ್ಪುನಂಚಿನ ಸರ್ವ ಜೋಕುಲೆಗ್ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ವರದಾನ. ಹೃದಯಡ್ ಒರಿ ದಿಲರಾಮನ್ ಸಮಾವೇಶ ಮಲ್ತೊಂದು ಒರಿಯನೊಟ್ಟಿಗೆ ಸರ್ವ ಸಂಬಂಧದ ಅನುಭೂತಿ ಮಲ್ಪುನಂಚಿನ ಸಂತುಷ್ಟ ಆತ್ಮಭವ. ಜ್ಞಾನನು ಅಳವಡಿಸವನಂಚಿನ ಸ್ಥಾನವಾದುಂಡು ಬುದ್ಧಿ. ಆಂಡ ಪ್ರಿಯಕರನ್ನು ಸಮಾವೇಶ ಮಲ್ತೊನ್ನಂಚಿನ ಸ್ಥಾನವಾದುಂಡು ಹೃದಯ. ಕೆಲವು ಪ್ರಿಯತಮೇರು ಬುದ್ಧಿನ ಜಾಸ್ತಿ ಗಿಡಪೇರು. ಆಂಡ ಬಾಪ್ತಾದ ಸತ್ಯ ಹೃದಯ ಇತ್ತಿನಕಲ್ನ ಮಿತ್ರ ರಾಜಿಯಾದುಲ್ಲೆರು. ಆಯ್ನಿರ್ದವರ ಹೃದಯದ ಅನುಭವ ಹೃದಯಗೂ ಗೊತ್ತುಪ್ಪುಂಡು. ಹೃದಯ ರಾಮಗೂ ಗೊತ್ತುಪ್ಪುಂಡು. ಏರು ಹೃದಯದ ಸೇವೆ ಮಲ್ಪೆರು ಅತ್ತಂಡ ನೆನಪು ಮಲ್ಪೆರು ಆಕುಲು ಪರಿಶ್ರಮ ಕಡಿಮೆ ಬೊಕ್ಕ ಸಂತುಷ್ಟತೆ ಹೆಚ್ಚ ತಿಕ್ಕೊಂಡು. ಹೃದಯವಂತರು ಸದಾ ಸಂತುಷ್ಟತೆದ ಗೀತೆಯನ್ನು ಪನ್ಪೆರು. ಅಕುಲು ಸಮಯದ ಪ್ರಮಾಣ ಒರಿಯನ ಜೊತೆ ಒರಿ ಸರ್ವ ಸಂಬಂಧದ ಅನುಭೂತಿಯಾದುಪ್ಪುಂಡು. ಸ್ಲೋಗನ್. ಅಮೃತ ವೇಳೆ ಪ್ಲೇನ್ ಬುದ್ಧಿದಕಲಾದ ಕುಲ್ಲೊನ್ನಗ ಸೇವೆಡ್ ಪೊಸ ಪೊಸ ವಿಧಿಲು ಟಚ್ ಆಪುಂಡು. ಅಚ್ಚಾ. ಓಂ